ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಈ ನಮ್ಮ ಸನಾತನ ಧರ್ಮಡ್ ಅನೇಕ ವಿಷಯಗಳು ಉಲ್ಲ ಆಂಡ ಐನು ನಮ್ಮ ಹಿರಿಯರ ನಕಲಿ ಪೊಕ್ಕಡೆಗೆ ಅದು ಮಲ್ತುದಿಜೇರು ಐಕ್ ಐನವೇ ಆಯ್ನ ಒಂಜಿ ಸೈನ್ಸ್ ಉಂಡು ಆಂಡ ಬಂಧುಲೆ ನಮ್ಮ ಐನು ಸರಿ ತೆರಿಯೋನ್ಯರ ಪೋಪುಜ ಅಂದು ನಮಕ್ ನಮ್ಮ ಬೇಲೆ ಆಂಡು ಬಾಕಿದ ದಾಯಗಾತ ನಮ್ಮ ಐನು ತೆರಿಯೋನ್ಯರ ಪೋಂಡ ನಮ್ಮ ಇಡೀ ಜೀವನನೇ ಯಾವಂದು ಬುಕ್ಕಲ ಒಂಜಿ ಬಂಧುಲೆ ನಮ್ಮ ಒಂಜಿ ನಮ್ಮೆರ್ದು ಹಿರಿಯರ್ ನಗ್ಲಡಕ್ಕೆ ಎಂಡ ಅವು ಒಂಜಿ ಹಿರಿಯರ್ ನಕ್ಲು ಮಲ್ತನ ಕಟ್ಟು ಅಂಚನೆ ಮಲ್ಪೊಡು ಬುಕ ವಿರುದ್ಧವಾದ ಮಲ್ಪೆರ ಆ ಒಂದಿಗೆ ಪಂದು ಪನ್ಪೆರು ಅವು ಪೂರ ಇಪ್ಪಡು ಬಂಧುಲೆ ನಮ್ಮ ಸ್ಫಟಿಕದ ಮಾಲೆದ ಬಗ್ಗೆ ಪಾತ್ಯರ್ಗ ಪನ್ಲೆಕ ಈ ಸ್ಫಟಿಕದ ಮಾಲೆಗೆ ತುಳುಟ್ಟು ಬೇತೆ ಪುದರು ಉಂಡ ಗೊತ್ತುಜಿ ಇತ್ತಂಡ ಕಮೆಂಟ್ ಮಲ್ಪುಲೆ ಬಂತುಲೆ ಈ ಸ್ಫಟಿಕದ ಮಾಲೆನು ದಾಯಪಾಡೋಡು ಪಂದು ಕೇಂದ್ರಿಂದ ಪನ್ಪೇರು ಅವು ಒಂಜಿ ದೇವರಿಗೆ ಇಷ್ಟವಾಯಿನ ಮಾಲೆ ಪನ್ಪೇರು ಇಂದು ನಮಕ್ ಐತ ಒಂಜಿ ವಿಶೇಷತೆಯನ್ನು ತೆರಿಪ್ಪಯರಾಗ ಬೋಡತ್ ಹಿರಿಯರ್ ನಕ್ಲು ಪಂಡೊಂದು ಬತ್ತನ ಪಾತೆರ ಆದಿಪು ಅತ ಅಂಚನೆ ಬಂದುಲೆ ನಮ್ಮ ಈ ಭಾರತ ದೇಶೋಡು ಸುಮಾರು ನಮೂನೆದ ಶಿವಲಿಂಗೋಲೆನು ತೂತ ಬುಕ ಐಕ್ ಕೈ ಮುಗಿತ್ತ ಆಂಡ ಈ ಸ್ಫಟಿಕ ಲಿಂಗ ಮಾತ್ರ ಕೆಲವು ದಿಕ್ಕಡು ಮಾತ್ರ ಇಪ್ಪುಂಡು ಈ ಸ್ಫಟಿಕ ಲಿಂಗಡಿ ಜಾಸ್ತಿ ಶಕ್ತಿ ಉಂಡು ಪಂದು ಇತಿಹಾಸಡು ಉಂಡು ಅಂಚನೆ ಬಂತುಲೆ ಈ ಸ್ಫಟಿಕದ ಮಾಲೆನು ಪಾರ್ದು ಪುಲ್ಯಕ್ಕೆಲಗು ಅತಂಡ ಸೂರ್ಯ ಕಂತುನ ಪೊರ್ತುಡು ಧ್ಯಾನ ಮಲ್ತಂಡ ಬಾರಿ ಎಡ್ಡೆ ಪಂದು ಶಾಸ್ತ್ರಡು ಉಂಡುಗೆ ಅಂಚನೆ ಬಂತುಲೆ ಈ ಜಪ ಮಲ್ಪನಾಗ ಕೆಕ್ಕಿಲ್ಡಿ ಇತ್ತನ ಮಾಲೆನು ದೆತ್ತದು ಜಪ ಮಲ್ಪೆರ ಬಲ್ಲಿಗೆ ಜಪಕ್ಕೆ ಪಂಡದು 108 ಕಾಯಿ ಇತ್ತನ ಮಾಲೆ ಅತಂಡ 54 ಕಾಯಿ ಇತ್ತನ ಮಾಲೆಡು ಜಪ ಮಲ್ಪೊಡಿಗೆ ಪಂಡ 108 ಕಾಯಿ ಇತ್ತನ ಅತಂಡ 54 ಕಾಯಿ ಇತ್ತನ ನಾಲಿಡಿತ್ತನ ಮಾಲೆನು ದೆತ್ತದು ಜಪ ಮಲ್ಪೆರ ಬಲ್ಲಿ ಪಂದು ಪನ್ಪೇರು ಅಂಚನೆ ಬಂದುಲೆ ಶಿವನ ಸ್ಫಟಿಕ ಲಿಂಗ ಪೂರ ಉಂಡು ಆಂಡ ಶಿವದೇವರು ಧ್ಯಾನ ಮಲ್ಪುನಗ ರುದ್ರಾಕ್ಷಿ ಮಾಲೆ ಪತ್ತೊಂದು ಧ್ಯಾನ ಮಲ್ತದನಗೆ ಅಂಚನೆ ಬಂತುಲೆ ನಮ್ಮ ಪಾಡೋನ್ನಾಗ 108 ಅತಂಡ 54 ಈಜಂಡ 48 36 32 ಇಂಚ ಮಾತ ಇತ್ತನ ಕಾಯ್ದ ಮಾಲೆನು ಪಾಡೋಣಲಿ ಅಂಚನೆ ಬಂದುಲೆ ಇತ್ತೆ ಮಾತ ಬೆರಕೆ ಮಲ್ಪನ ಕಾಲಾತ ಸ್ಫಟಿಕದ ಮಾಲೆ ಪಂಡದು ಕುಪ್ಪಿದ ಕಾಯಿಡು ಮಲ್ತನ ಮಾಲೆ ಎಲ್ಲ ಬರ್ಪುಣು ಜಾಗ್ರತೆ ಮಲ್ತದು ದೆತ್ತೊಲ್ನೆ ಅಂಚನೆ ನಮಕ್ ನಿಜವಾಯಿನ ಸ್ಫಟಿಕದ ಮಾಲೆ ಪಂದು ಗೊತ್ತಾಪುಣ ಇಂಚ ಮಾಲೆದ ಕಾಯಿನು ಒಂಜೆಗು ಒಂಜೆನು ಉರ್ದೋಡು ಅಪಗ ಐಟು ಒಂಜಿ ಕಿಟಿ ಬರ್ಪುಂಡು ಅವು ನಿಜವಾಯಿನ ಒರಿಜಿನಲ್ ಸ್ಫಟಿಕದ ಮಾಲೆ ಅಂಚನೆ ಒಂದು ಒಲ್ಪ ತಿಕ್ಕುನ ಪಂಡ ಒಂದು ತಿಕ್ಕುನ ಹಿಮಾಲಯ ಪರ್ವತ ಪಂಡ ಹಿಮಾಲಯ ಪ್ರದೇಶೊಲೆಡು ತಿಕ್ಕುನಗೆ ಒಂದು ಅಲ್ಪ ಈ ಐಸದ ಗಿಟ್ಟೆ ಉಂಡತ ಅವು ಸುಮಾರು ವರ್ಷದ ಅಲ್ಪನೇ ಇತ್ತದು ಅವು ಗಟ್ಟಿಯಾದ ಒಂಜಿ ಸ್ಫಟಿಕದ ರೂಪಾಗ ಬರ್ಪುಂಡು ಪನ್ಪೇರು ಅಂಚನೆ ಬಂದುಲೆ ಈ ಸ್ಫಟಿಕದ ಮಾಲಿನ ಪಾಡುಂಡ ಆಪುನ ಲಾಭದಾದ ಪಂಡ ಒಂಜಿ ನಮ್ಮ ಶೈರ ಬೆಚ್ಚಡು ಪಂಡ ಉಷ್ಣಡು ಇತ್ತಂಡ ಸಂಪು ಮಲ್ಪುಣಿಗೆ ಅಂಚನೆ ಸಂಪು ಇತ್ತನ ಶೈರನು ಬೆಚ್ಚಡು ದೀಪುಂಡಿಗೆ ಪಂಡ ಶೈರೋಗು ಈ ವೆದರ್ದ ಇನ್ಬ್ಯಾಲೆನ್ಸ್ಡ್ ಬರ್ಪುನ ಜ್ವರ ಬರಂದಲೆ ಕತ್ತುಗೊಂಡು ಅಂಚನೆ ಬಂತುಲೆ ಈ ಮಾಲೆನ ಪಾಡುಂಡ ಮನಸ್ಸು ಕಂಟ್ರೋಲ್ ಆದು ಮನಸ್ಸಿಗೆ ನೆಮ್ಮದಿ ಕೊರ್ಪುನಿಗೆ ಅಂಚನೆ ಮನಸ್ಸುಡು ಆಪುನ ಪೋಡಿಗೆನು ಅಂಚನೆ ಬೊಡ್ಚಾಂದನ ಯೋಚನೆ ಮಲ್ಪುನೇನು ತೆಪ್ಪದು ಪಾಡುಂಡಿಗೆ ಅಂಚನೆ ಕಲ್ಪನ ಜೋಕುಲು ಪಾಡಿಯರಂಡ ಒಂಜಿ ನೆಂಪುದ ಶಕ್ತಿ ಜಾಸ್ತಿ ಆಪುಂಡಿಗೆ ಅಂಚನೆ ಬಂದುಲೆ ನರತ್ತ ದೋಷ ಬುಕ್ಕ ಬೀಪಿದಂಚಿನ ರೋಗಲೆಗ್ಲ ಒಂದು ಒಂಜಿ ಮರ್ದದ ಲೆಕ್ಕ ಬೇಲೆ ಮಲ್ಪುಣಿಗೆ ಒಂದು ಬಂದುಲೆ ಸ್ಫಟಿಕದ ಮಾಲೆದ ಒಂತೆ ಮಾಹಿತಿ ಮುಂದೇನು ಪಾಡೊಂದು ಇತ್ತನಕ್ಲೆಗೆ ಆಯ್ನ ಬೆನಿಫಿಟ್ನ ನಮಕ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಬಂದುಲೆ ಈ ವಿಡಿಯೋನ ಆಯ್ನಾತ ಜನಕ್ಕೆ ಶೇರ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋನ ಲೈಕ್ ಮನ್ಪುಲೆ ಬಂದುಲೆ ಧನ್ಯವಾದ.